ವಿಟ್ಲದ ಒಡಿಯೂರು ಗುರುದೇವದತ್ತ ಸಂಸ್ಥಾನದ ವತಿಯಿಂದ ಧರ್ಮಚಾವಡಿಯಲ್ಲಿ ತುಳುನಾಡದ ಜಾತ್ರೆ ಒಡಿಯೂರು ರಥೋತ್ಸವ ಕಾರ್ಯಕ್ರಮ ನಡೆಯಿತು. ತುಳುನಾಡದ ನುಡಿ ನಡಕೆ ಕರಿಪು ಪರಿಪು ಒರಿಪು ಪದಿನೆನ್ಮಣೆ ಐಸ್ರ ತುಳು ಸಾಹಿತ್ಯ ಸಮ್ಮೇಳನವನ್ನು ಒಡಿಯೂರು ಗುರುದೇವದತ್ತ ಸಂಸ್ಥಾನದ ಗುರುದೇವಾನಂದ ಸ್ವಾಮೀಜಿ ಉದ್ಘಾಟಿಸಿ ಆಶೀರ್ವಚನ ನೀಡಿದರು. ಗದ್ದೆ ಬೇಸಾಯ ಎಂಬುದು ತುಳುನಾಡಿನ ಸಂಸ್ಕೃತಿ. ಮರೆತ ಸಂಸ್ಕೃತಿಯನ್ನು ನೆನಪಿಸುವ ಕಾರ್ಯ ಆಗಬೇಕು. ತುಳುವಿಗೆ ಶಾಸ್ತ್ರೀಯ ಸ್ಥಾನಮಾನ ಸಿಗಲು ಹೋರಾಟದ ಅಗತ್ಯವಿದೆ ಎಂದು ಹೇಳಿದರು. ನೀರು ತಿಕ್ಕೊಂಡು ಮಾತಾಡೋಕೆ ಸಾಧ್ಯತೆ ಆಗ್ಬೋದು. ಈ ತುಳುನಿಪಿನಕ್ಕೆ ಭಾರಿ ಮಲ್ಲ ಅರ್ಥಗಳುಂಡು. ಒಂಜಿ ಮೇಟು ಮೆತ್ತೆನ ಅಂಗ್ಲ ಅರ್ಥ ಮೆತ್ತೆನ ಚೋರು ಮಣ್ಣು ಓಳುಂಡ ಅಲ್ಪ ಕೃಷಿ ಅಪ್ಪನೆಗೆದಲ್ಲ ಸಂಶಯ ಇಜ್ಜಿಂದಲ್ಲ. ಇನಿ ಉದ್ದೇಶ ಅವೇ ನಮ್ಮ ತುಳುನಾಡಿನ ಮೂಜಿ ರೀತಿಯ ಸಂಪತ್ತು ನಂಗೆ ತುವರೆಗೆ ಸಾಧ್ಯತೆ ಆಪನು. ಅವು ಕಾಡ ಸಂಪತ್ತುಪ್ಪು, ಅವು ನಾಡ ಸಂಪತ್ತುಪ್ಪು, ಅವು ಕಡಲ ಸಂಪತ್ತುಪ್ಪು. ಸಾಧ್ವಿ ಮಾತಾನಂದಮಯಿ ಆಶೀರ್ವಚನ ನೀಡಿ ತುಳುನಾಡಿನ ಮೂಲ ಸಂಸ್ಕೃತಿ ಬೆಳೆದಾಗ ಮಾತ್ರ ನಾವು ನಮ್ಮತನದೊಂದಿಗೆ ಬೆಳೆಯಲು ಸಾಧ್ಯ. ಆಧುನಿಕತೆಯ ಜೀವನಕ್ಕೆ ಮಾರು ಹೋಗುವ ಸಮಯದಲ್ಲಿ ನಮ್ಮ ಸಂಸ್ಕೃತಿಗೆ ಧಕ್ಕೆಯಾಗಬಾರದು ಎಂದು ತಿಳಿಸಿದರು. ಕುದರ್ದಿಯರು ಎಂಗ್ಲೆಗೆ ಆಶ್ಚರ್ಯ ಉಂಟು. ಪ್ರತಿ ಸಮ್ಮೇಳನದ ಒಂದು ಕೊರ್ತುಡು ಪೂಜಾ ಗುರುಕುಲ ಒಂದೊಂದು ಚಿಂತನೆ ಇಪ್ಪುಂಡು. ಈ ಸರ್ತಿಲ ಒಂಜಿ ಚಿಂತನೆ ಕೊರಿಯರು ಕರಿಪು ಪರಿಪು ಒರಿಪು ಒಂದು ಭೂತ ವರ್ತಮಾನ ಭವಿಷ್ಯ ಐನಿ ಪಂಡಿರು. ಭೂತಮಾನದ ನಂಕು ನೆನಪುಗೋಡು, ವರ್ತಮಾನದ ಆ ಚಿಂತನೆ, ಭವಿಷ್ಯದ ಜಾಗೃತಿ ನಂಗೆ ತಿಂಡ ಪೊರ್ಲುದ ವ್ಯಕ್ತಿತ್ವ ನಮ್ಮ ನಿರ್ಮಾಣ ಸಾಧ್ಯ ಉಂಡು. ಸಮಾಜ ಎಡ್ಡೆ ರೀತಿ ದುಂಪೋರೆ ಸಾಧ್ಯ ಉಂಡು. ಸಮ್ಮೇಳನಾಧ್ಯಕ್ಷ ಡಾಕ್ಟರ್ ಕನರಾಡಿ ವಾದಿರಾಜ್ ಭಟ್, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ಎಸಿ ಭಂಡಾರಿ, ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷ ಧರ್ಮಪಾಲ ಯು ದೇವಾಡಿಗ ಮುಂಬೈ, ಒಡಿಯೂರ್ದ ತುಳುಕೂಟದ ಅಧ್ಯಕ್ಷ ಎಚ್.ಕೆ. ಪುರುಷೋತ್ತಮ, ತುಳುನಾಡ್ದ ನುಡಿ ನಡಕೆ ಲೇಸ್ ಸಂಚಾಲಕ ಡಾಕ್ಟರ್ ವಸಂತಕುಮಾರ್ ಪೆರ್ಲಾ ಮತ್ತಿತರರು ಉಪಸ್ಥಿತರಿದ್ದರು.